Richie blog. ಇನಿ ಮಂಡೇ ಮಂಡೇ ಪಂಡ ಗೊತ್ತಾಪುಂಡು ಮಂಡೇ ಹಾಲಾಪುಂಡು ಮಂಡೇ ಪಂಡ ಕೊಲ್ಲಿ it's walking time. ಒಂಚ ರೆಡಿ ಆವೊಂದುಲ್ಲೆ. ಉಂದು ಲ್ಯಾಪ್ಟಾಪ್ ಚಾರ್ಜರ್, ಲ್ಯಾಪ್ಟಾಪ್ ಕಂದಿತ್ತೆ, ದಾಲ ಯೂಸ್ ಮಂತಿಜಿ, ಅಂಚೆನೆ ಇತ್ತೆ ಬಂದು ಹೋದ ಕೊಂಡು ಹೋದ ಅಂಚನೆ ಬ್ಯಾಗ್ ಸೆಟ್ ಆವೊಂದುಂಡು. ಒಂದು ಟ್ಯಾಬ್ಲದಿಗೆ ಟ್ಯಾಬ್ ಪಕ್ಕಡೆ ನಮ್ಮ ಎಡಿಟಿಂಗ್ ಮನ್ಪರೆ ಅಯಿ ಬೊಕ್ಕ ಉಂದು ನಮ್ಮ ಜೀವದ ಗಂಟು. ಉಂದು ಇಜ್ಜಿನ ಮೊಬೈಲ್ ಇಜ್ಜಿ, ಮೊಬೈಲ್ ಇಜ್ಜಿ, ಉಂದು ಇಜ್ಜಿ ಅಂಚ. ಓಕೆ, then ಪುರ ತುಲೆ ಬೋರ್ಡ್ ಬೊಕ್ಕ Pair t-shirt. ಇದು ಟೀ ಶರ್ಟ್ ದಾಯ ಪಂಡ ಇತ್ತೆ ಬೆಗರ್ ಜಾಸ್ತಿ ಬೇಗ, ಅದಕ್ಕೋಸ್ಕರ ಒಂದು ಸೆಕೆಂಡ್ ಒಂದು ಮೇ ಚಂಡಿಯಾನ ಕೂಡಲೇ ಚೇಂಜ್ ಮನ್ಪುಗ ಇದ್ದ ಕುಲ್ಲರ್ ಅಂತ ಪಂಡ ಆ ಚಂಡಿ ಅಲ್ಪ ಬೆಗರ್ ಕುಲ್ಲರ್ ನಂಗೆ ಇಷ್ಟನೇ. Okay, what else? One more thing is my mobile. ನೋಡು ಬೇಕಾ? Oh, fan. Fan ಬಚ್ಚಿ ಬೊಕ್ಕ ಒಂದು ಮೇನ್ ಥಿಂಗ್ಸ್ ಬಂದ ಒಂದು ಮೆಟ್ರೋಡ್ ಬೋರ್ಡ್, ಒಂದು ಬೋರ್ಡೆ ಒಂದು ಉಪ್ಪುಜಿ ಮೆಟ್ರೋ ನೆಟ್ ನೋಲ್ ಕಾರ್ಡ್ ಒಂದು ನಮ್ಮ ತಿಕ್ಕಾದೀನಿ. ಇದು ಶೇಪ್ ತೂಲಿಗೆ. ಗೊತ್ತಾ ಒಂದು. ಬಾರ್ ಬೆಂಡ ಭಾಸ್ಕರ್ ಲೆಕ್ಕ ಆತು. Ah, yeah. ಬಾರ್ ಬೆಂಡ ಭಾಸ್ಕರ್ ಲೆಕ್ಕ. ಒಂದು ಬಾರ್ ಬೆಂಡ ಭಾಸ್ಕರ್ ರೀಸನ್ ದಾದ ಗೊತ್ತುಂಡೆ? ಕಮೆಂಟ್ ಮನ್ಪುಲೆ. ಬಾರ್ ಬೆಂಡ ಭಾಸ್ಕರ್ ರೀಸನ್ ದಾದ ಏನ ಕರೆಕ್ಟ್ ಕಮೆಂಟ್ ಮನ್ಪೇರು, ಅದೇ ಒಂದು thumbs up ಎನ್ನ. Okay, time is getting up. ಪಿದೋರ್ನ time ಆದ, ಸಾಕ್ಸ್ ಪಾಡ್ಬೇಕು. ಓಕೆ, ಪಿದೋರ್ನ time. It's a go time. Good time. It's go time. Dun, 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 dun. ಒಂದು ಗೊತ್ತ. Yeah, not hello, ನಮಸ್ಕಾರ. ಬರಗ್ಲ evening time 5:30, heading towards ರೂಮಗು. ಬಾರಿ ಬೇಲೆಲ್ಲ ಬಾರಿ ಬ್ಯುಸಿ ಇತ್ತು. ಕಣ್ಣು ತೋಲಿ ಫುಲ್ ಡಲ್ ಆತು. ಮತ್ತೆ ಬೆಚ್ಚಲ ಅಂಚನೆ ಉಂಟು. ಪಿದೈ ಪೋಂಡಲ, ಪಿದೈ ಪೋದು ಉಲೈ ಬನ್ನಾಗ ನಮ್ಮ ತರೆ ತರೆಲ್ಲ ಬೇನೆ ಶುರು ಆಪುಂಡು. ಬ್ಲಡ್ಲ ಮಿಕ್ಸ್ ಆಪುಂಡು ಬೆಚ್ಚೆಲ್ಲ ಚೌಲಿಲ ಬೇಲೆ ಪೆರ್ಲ ಮಂಗ. ಸೊ ಇತ್ತೆ ಇಲ್ಲ ಊರು ಇತ್ತೆ ರೂಮು ಪೋನಿಲ್ಲ. Okay, see you in room with our Kudla boys. ಅಂಚನೆ ಒಂಜಿ ಪಿದೈದೊಂಜಿ ವ್ಯೂಸ್ ತೂಲೆ, ಸಿನಿಮ್ಯಾಟಿಕ್ ಶಾಟ್. ಯು ಹಿಡಿತೆ ಜಾಸ್ತಿ ನಡಪನೆ ಮಂಡ ಫುಟ್ಬಾಲ್ ಕ್ರೇಜಿ ಮಾತೆಲ್ಲ ಫುಟ್ಬಾಲ್ ತೂಪುನಿ. ಕ್ರಿಕೆಟ್ ತೂನಗ ಕ್ರಿಕೆಟ್ ವಾ ಜನ ತೂಪುಜೆರ್, ಹೈಯೆಸ್ಟ್ ಫುಟ್ಬಾಲ್ ತೂಪುನಿ. ಈ ಮಲ್ ಕೇರಳದಾಗ್ಲು ಪೂರ ಫುಟ್ಬಾಲೇ. ಆತೆ ಹೊರಡನೆ ಮರ್ಜಿ ತೊಂದುಲ್ಲೇರು. ಅಂಚ I think ಕುಡ್ಲದಾಗ್ಲ ಆತ ಫುಟ್ಬಾಲ್ ತೂಪುಜೆರ ಅಂತ. ಏರ್ ಮಾತ ಕುಡ್ಲದಾಗ್ಲು ಫುಟ್ಬಾಲ್ ತೂಪೆರಂಜಿ ಕಮೆಂಟ್ ಪ್ಲೇ. ಫುಟ್ಬಾಲ್ ಅತ್ನ ಕ್ರಿಕೆಟ್, ಕ್ರಿಕೆಟ್ ತಕ್ಲಿ ಜನ ಉಲ್ಲೇರು, ಫುಟ್ಬಾಲ್ ತಕ್ಲಿ ಜನ ಉಲ್ಲೇರು. अजमल, आप क्या देखते, फुटबॉल है क्रिकेट है? मैं फुटबॉल देखता है। हाँ, वही है, मालूम लोग पूरा फुटबॉल है। I don't know भाई, किस कौन फेवरेट कौन सा है? ऐसा नहीं। हाँ। सब लोग। सब लोग फेवरेट है। नो नो। आपके कौन सा? Cricket and football, both. कौन? My favorite Argentina. Argentina. Yeah. Messi. Messi, okay, Messi. Yeah. Maradona, man is Maradona. Yeah. Messi का fan है. हाँ, हमारा कोकन जी. From Bangladesh. From Bangladesh. Hero, hero हमारा. गरगश कंपनी का हीरो है. कंपनी का नाम नहीं बोलेगा, बाद में वो लोग. ओके, अभी अभी नॉकआउट चल रहा है ना? क्रिकेट में कौन सा प्लेयर, हमारे इंडिया का प्लेयर है आपको पसंद है? India का now before Sehwag. Sehwag, Virendra Sehwag. Virendra Sehwag, Viru. Oh, right. And now there is Kohli is good. Kohli है. Yeah. Kohli आपका फैन है. मैं भी कोहली का फैन. कोहली का फैन एक और मिल गया. सही है. अभी हम जाएगा. बहुत धूप है बाहर. हाँ, yes, finally back to room. ಜವಣಿಯರು ತೋಜ್ಜೆರ್, ಜವಣಿಯರು ತಿಕ್ಕಿಯರು. ಅಲ್ಪ ರಡ್ಡ್ ಜನ ಜಿಮ್ಗೆ ಬಿದಾಡ್ದೇರು. ದೇಹದಾಢ್ಯ ಸ್ಪರ್ಧೆಗೆ ಅಕ್ಲು ಜಾಯ್ನ್ ಆತರಿಗೆ. ಅಂಚ ರಡ್ಡ್ ಜನ ಜಿಮ್ ಬಿದಾಡ್ದೇರು. ಬೊಕ್ಕ ದೊಕ್ಕ ಪಾತೆರ್ಗೆ ಅಕ್ಲ. ಒಂಜಿ ಚಾ ಪರಿಯ. ಚಾ ಪರ್ದು ಒಂಜಿ ನಮ್ಮ ಅಡ್ಡದಿಂದ ಓ ಭಾರತದ ಅಡ್ಯ ಎಲೆಡ ಮೂಲ ಎಲೆಡ ಪೇರು ನಮ್ಮ ಬೆಲ್ಲದಾರೆ ಪಾಡ್ದಿನ. ನೀನು ರಡ್ಡ್ ಪೀಸ್ ತಿಂಡ. ಅಂಚ ಒಂಜಿ ಒಂಜಿ ಗಟ್ಟಿ ಅಂದ್ರೆ ಅಂಚ ಚಾ ಪಾಡ್ದು ಒಂಜಿ ಮನಸ್ಸು ನೆಮ್ಮದಿ and. So fresh ಆದ ವರ್ಕ ಬೊಕ್ಕ ತಿಕ್ಕು ನಮ್ಮ ಜವನೊಟ್ಟಿಗೆ ಪಾತಿರ್ಕ. ಎಂಚುಂಡೆ ಕ್ಯಾಮರಾ? ಅಡ್ಡಿಪೊಲಿ. ಅಡಿಪೊಲಿ ಬ್ರೋ. ತಿಂಗಳ ಜವಣಿಯರು ಜಿಮ್ ಬೋರ್ಡ್ ಬತ್ತೆ ಬೇರೆ ಬತ್ತೆ ಬೇರೆ ಬರುತ್ತೆ. ಕುಕ್ಕರ ಕುಕ್ಕರ ತೂಲ ಮೇನ್ ತೂಲ ಮೇನ್ ಗಿಂಬಲ್ ಕನೈತೆ. ಪೊಸತ್ ಗಿಫ್ಟ್ ಸಿಕ್ಕಿದೆ ತಗೊಂಡ. ಇಂದಾದಿ ಇಂದು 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 ಎರ್ಮೆಗ್ ಕುಡು ಪಾಡ್ಲ. ಕುಡು ಅರ್ಕಂಜಿ ಎರ್ಮೆ ಅರ್ಕಂಜಿ ಬರೋದು ಇಷ್ಟಲೇ. ಸಾಕಾತ್. ಸಾಕಂಡು. ಒಂಜಿನ ಪೋ ಜಿಮ್. ಒಂಜಿ ಎಂಚಿನೆ ಎಂಜಿನ ಒಂಜಿ ಒಂಜಿ ವಾರ ಒಂಜಿ ಪೋಂದುಲ್ಲೆ. ಒಂಜಿ ವಾರ ಒಂಜಿನ ಪೋ ಜಿಮ್ ಸಾಕಂತೆ. ನಿಂಗೆ ಜೀವ ಜೀವದ ಗಂಟು ಜವಣಿ. ಬೊಮ್ಮದ. ಇಚ್ಛೆ ಮಾತಾಡ ಭತ್ತ ಜವಣಿ. ಎಂಕಲ ಜವಣಿ ಇತ್ತೆ ನೀವು ಪ್ರೋಟೀನ್ ಬರೋದಲ್ಲಿ ಪ್ರೋಟೀನ್ ಬರಲ್ಲ ಪ್ರೋಟೀನ್. ಈ ರೀತಿ ಫುಡ್ ಆರ್ಡರ್ ಮಾಡ್ಬೇಕು ಪಕ್ಕ ದಿನದ ಪ್ರೋಟೀನ್ ಪ್ರೋಟೀನ್ വേണം. ಒಂಜಿ ಬರ್ಡೇಗೆ ಕಾಲ್ ಮಂದಿ ವಿಶ್ ಮಂತಾನಿ. ಈ ವಿಶ್ ಮಂತಾನಿ. ನಿಂಗೆದ ಮಾತ್ರ ಬೋರ್ಡು ವಿಶ್ ಮಂತಾನಿ. ಎರಡು ಪ್ರೂಫ್ ಉಂಡಿ. ಹಾ, ಒಂದು ಪ್ರೂಫ್. ವಾಟ್ಸಾಪ್. ಮನೀಶ್ ಮಂದಿ. ಬಟ್ ಏನ್ ಮಂದು ಜನ? ಈ ಮಂದಿಜ. ಓಟೆ ಮುಟ್ಟ ಏನ್ ಮಂದು ಜಿಗ ಮಾರ ವಿಶ್. ಕೋಡ್ ನಿಖಿಲ್ ಇದ್ದೀನಿ ಅದೇ ಪೊಯ್ಯದಾರೆ. Half day back. Mangaladevi ಪೊಯ್ಯದಾರೆ ಪೋಯಿನ ಪೋಲಿಯೋ ವರ್ಷನ. ಹಾ, ಅವಲೇ ಏನು ಕ್ರಿಕೆಟ್ ಹೋಗುನಿಯಾ? ವಾಟ್ಸನ್ ಅಲ್ ವಾಟ್ಸನ್ ಗೊತ್ತಾ ನಿಂಗೆ? ಏರಿ ತೂನಗನೆ ವೈಟ್ ಮಂದಿನ ಮೇ. ಒಂದೊಂದು ನೀರು ಒಟ್ರಾಸಿ ರಿಪ್ಲೈ ಕೊಡ್ತೀನಿ, thank you brother. ಹಾಂ, ಉಂಡು. ಅಲ್ಲ, ಯಾನ್ ಮಿಸ್ ಮಾಡಲ್ಲ. Thank you brother ಬಂತೇನೆ. ಏರ್ ಮಂದಿ ಗೊತ್ತು. ಯಾನ್ ಇಂಡಿಯಾದ ನಂಬರ್ ಬಂದಿ. ಅಂಚಿನ ಅಂಚೆ ನಂಬರ್ ಅಗತ್ಯ ಇರ್ತದ ನಿಕ್? ನಿನ್ನ ನಂಬರ್ ಇಜ್ಜಾ? ಹಾಂ. ಅವ್ ಎನ್ನ ನಂಬರ್ ಮಾರ ಪರ್ಸನಲ್ ಇಂಡಿಯಾದ. ಗೈಸ್, ಜವಣಿದ ಜೀವ ಲಟ್ಟ ಅವನಲ್ಲಿ ಆವಡು ಎಡ್ಡೆ ಆವಡು ಎಡ್ಡೆ ಅಂಪಾಡು. ಇಂಜಿನ ಬೋದು ಮೊದಲು ನಿನ್ನ ತೋಜಿ ಪಾಕಲ್ಲಿ ಆವಡು ಎಡ್ಡೆ ಆವಡು. ಸತ್ಯ ನೋಡು ಮನೀಷ, ಮನೀಷ ಅಭಿ, ಸತ್ಯ ನೋಡು. ಈ ನಿಕ್ ಮನೀಷ್ ಮನ್ಪುನ ಕಜಿಪುಡು ಓ ಇಷ್ಟ? ಸತ್ಯ ಮನೀಷ್ ಅಭಿ, ಸತ್ಯ. ಕರೆಕ್ಟ್ ಬಂಡಿ. ಸತ್ಯ ಓಲ್ ಇಷ್ಟ? ಮತ್ತೆ ನೆನಪಿದ್ದೆ ಇಂಕು ಸುಕ್ಕ ಎಡ್ಡೆ ಅಲ್ಪಿ. ಸುಕ್ಕನ ಹೈಟ್ ವರ್ಸ್ಟ್ ಕಜಿಪು ನಿಕ್ ಇಷ್ಟ? ತಿನ್ನನ್ ತಿನ್ನರ ಆವಂದಿನ ಅಣ್ಣ, ತಿನ್ನರ ಆವಂದಿನ ಇಲ್ಲ ತಿಂತೈ ದಪ್ಪ ನಾಯಿ ಬೇಜಾರಲ್ಲಿ. ಒಂದು ಜನ ಹೊರಲ್ಲ ನಿಕ್ಕು ನೆರ್ ನೆರ್ತಿನ ಉಂಡ ಉಪ್ಪು ಚಪ್ಪೆ ಅದನ್ನ ಉಂತಿಯ ನಿನ್ನ ಬರ್ಪೆ ಉಂಟು. ನೆತ್ತಿನ ಕೆಲವರು ಉಪ್ಪು ಜಾಸ್ತಿ ಮನ್ಪು. ಹಾಂ. ನೆರ್ರೆ ಇದಾದ. ಏನೋಡ. ತಿನ್ನೋಡೆ ಅದು. ಎಲ್ಲ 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 ಮಂಬಡ ಬಲೆ ಪನ್ ಪಂಡ ಮಿನಿ ನಾನು ಈ ಮನ್ ಮನ್ ಬುಜಿ ಪಂಡ. ಪಂಡ ಬಗ್ಗೆ ಏನ ಮನ್ಪು. ಈ ಪನ್ಲ ನಿಕ್ಕೋ ಇಷ್ಟ ಆಯ್ನ ಮಂದಿನ ಕಜಿಪುಡು? ಕರ್ನ ಒಂದು ಗೀ ರೋಸ್ಟ್. ಗೀ ರೋಸ್ಟಾ? ಏ ಸರಿ ಮಂತ್ರಿ ಅವು. ಲೆಕ್ಕ ಇಜ್ಜೆ ನಾಯತ್ ಗಾಡಿ ತಿಂತೀನಿ ಬ್ಯಾಂಗ್ಳೂರ್ ಉಳ್ಳ ಸಾಮಾ ತಿಂತೀನಿ. ಓ, ಈ ಬ್ಯಾಂಗ್ಳೂರ್. ಮೂಲ ಸಾಮಾದಿ. ಇದು ಬ್ಯಾಂಗ್ಳೂರ್ ಚಡ್ಡಿ ದೋಸೆ ರಡ್ಲ ಅವೇ. ಬೊಕ್ಕದಾದ ಬಣ್ಣ ಉಂದು ಎಂಚಿನವು jeera rice. Jeera rice. Ghee rice. ಹೊರಮಂತೆ ನಾನು ಮೂಲು jeera rice, ghee rice. Ghee rice green masala ತಿಂಡಾಡು. Top most. White ghee roast ಅಬ್ಬಾ ರಡ್ಡು ಬಿಯರ್ ರೈಟ್. ಹೋಟೆಲ್ ಒಳಗನ. ಯಾರು ರೆಡಿ ಇಲ್ಲ. ನಿಕ್ಕುಲ್ ಪೂರ ಸಪೋರ್ಟ್ ಮನ್ಪುರ ಏನ್ ಪಾಡುವೆ. Okay. ಎಲ್ಲ ಪಾಡುವೆ ಒಟ್ಟಿಗೆ ಎಂಕುಲ್ ಪಾರ್ಟ್ನರ್. ಇಂಜೆ ಬೋಡು ಕಾಸು ಬೋಡದಾದ ಫಸ್ಟ್. ಎಂಕ್ಲೆಗ್ ಒಂಜಿ ದುಬೈ ಸಿಟಿಡ್ ಎಂಚ ಬಿಸ್ನೆಸ್ ಪಾಡುನ ಒಂದು ಐಡಿಯಾ ಒಂಜಿ ಪಂದ್ ಕೊರೊಡು ಏರಲ್ಲ. ಏನಲ್ಲ ಕಾಸು ಇನ್ವೆಸ್ಟ್ಮೆಂಟ್ ಪೋರ. ಇನ್ವೆಸ್ಟ್ ಲೋನ್ ದೆಪ್ಪು, 1 ಲಕ್ಷ ಲೋನ್ ದೆಪ್ಪು. ಇಂಜೆ ಮನಿ ಸರ್ ಅಭಿ ಓಕೆದಾ ಓಕೆ. 2 ಲಕ್ಷ ಎತ್ತುನ ಎಲ್ಲಿ ಐತ್ ಮಲ್ಲ ಒಂದು ಲಾವು. ಹ್ಞೂ ಇಂಜೆ ಗೂಡಂಗಡಿ. Kitchen. Kitchen main main kitchen ಇಜಿನ fine ಊರುಂಡು ನಮ್ಮ 1 ಲಕ್ಷ ಐಕಿದೀವಿ ಫೈನ್. ಅವೇ ಬನ್ನತ ಕಿಚನ್ ಮೇನ್ ಬೊಕ ಅವು road side foot path ರಡ್ಡು chair ತಿನ್ನಾನಾತು ಬೊಕ ಮೂಲ ಅವು ಪೂರ ಎಜ್ಜತಿ ಉಲೈ ಕುಲ್ತಿ ಮಂತ. ಹಾಂ ಪಿದೇಡನ. ಇದೇಡಿ. ಒಂಜಿ ಶಾರ್ಮಾ ಚಿಕನ್ ಸೈಡ್. ಶಾರ್ಮಾಗ್ ಜನ ಐರು ಬರ್ಪರ ರಡ್ಡು 10 ಸಾವಿರ ಮೇರೆಗೆ ದೀವಾಡ. ಇಂಜೆ ಬೆಂದು ಬರ್ಪೆ ನೈಟ್ ಡ್ಯೂಟಿ ಅನ್ನ. ಓ ಪುಣ್ಯಾತ್ಮ ವಿಡಿಯೋ ಮಾಡ್ತೀನಿ mobile food order ಪಕ್ಕಡಿಗೆ. ಹೌದಾ ಹೌದಾ ತಟ್ಟಿ ಒಂದು ಅಂಟುಂಡು ಕೈ. ಸತ್ಯ ಬೊಕ್ಕಡೆ ಹೋಟೆಲ್. ನಾನು ಸತ್ಯನೇ ಮೇಡಮ್. ಕೈ ದಕ್ಕಿದ ಬರ್ಪೆ ಬರ. ಓ ಮನ್ಪುಗನ. ಚಾ ತಂಗಡಿ ಬರ ರೆಡಿ. ಚಾತ ಅಂಗಡಿ ಜನ ಕನಪನಿ. ಕುಂಕುಗೋಲು ಇಂಕ್. ಈಗ ಟೀ ಪಾಟ್ ಸ್ವಲ್ಪ ಒಂಜಿ ಸಾಯ್ಬೇರ್ ಇರ್ಲಿ ಕೇರಳದ. ಫ್ರಾಂಚೈಸ್ ಇಲ್ಲ ಹೂಲ. ಗೊತ್ತಾ? ಬಂಗಿದೆ ಪಾರ್ದು ಬಾಜ್ ಕೆಟ್ಟ ಸೊ ಅಂಚ ಜವನ ಇನ್ನು ಅಡಿಗೆ ಮನ್ಪುಜರಿಗೆ ಯಾಕೆ ಇದೆಲ್ಲ ಆರ್ಡರ್ ಮನ್ಪೊಡಿಗೆ. ಮುಚ್ಚದ ಮಲ್ಪ್ಲೆಗೆ ಸಾವು ಅವೇ ನೀನು ಊರ್ದಾಕ್ಲೆ ಬರ್ತೀನಿ. ಗಟ್ಟಿ ಹ್ಯಾಪಿ ಬರ್ಡೇ ಗಟ್ಟಿ. ಮೇ ಮೇ ಇಟ್ಟು ಗುಲೆ ಲಾಗಿ ಇಲ್ಲಿ ಇದು ಅದಿನ್ ಬುನು ಹಾಂ ಕಟ್ಟೆ. ಅವಲ ಬತ್ತು ಅಣ್ಣ ಬರೀ ಅಂದ ಒಂದು ನಿನ್ನೊಂಜಿ ನಿತ ಜಿ ಒಂದು ಪೊಡಿತ ಬಗ್ಗೆ ಪೊಡಿತ ಬಗ್ಗೆ ವನ್ಯ. ಇಲ್ಲ ಮುಟ್ಟುಡಾಕೆ. ಅಂದ ಅಲ್ಲೇ ಪೊಡಿ ಇಂಪುನಿ. పొడి తినుకున్నట్టు ಜೀವ ಗೆಡ್ಡೆ ఇప్పుడు ಎಲ್ಲಿ ಅಪ್ಪು ನಾವು ಕಾಂಪ್ಲೇಂಟ್ ಪೂರ ಬರ ನಿಜ್ಜಾನ. ಎಂಗ್ಲು ಕಾಲಿಂದು ಅಮೂಲ್ ದಾಖಲ ಇಂಜವು Nerolac Nerolac Cerelac Cerelac. ಇರ್ಲಾಕ ಜೋಕ್ಲೆ ಕೊರ್ಪು. ಏನ್ ಜೋಕ್ಲೆ ಇಲ್ಲೇ ಸೆರ್ಲಾಕ್. ಪುಟ್ಟಕ್ ಬಾಲೆ ಕೊರ್ಪು. ಯಾರೊಂಜಿ ಒಂಜನೇ ಒಂಜನೇ ಕ್ಲಾಸ್ ಮುಟ್ಟ ಉಂಟು. ಅಪ್ಪನ ಏನು ಇಂಚೆನೆ ಐಕೆ ಇರುತ್ತೆ ಇಂಚಾತಿ. ಸೆರ್ಲಾಕ್ ಡಬ್ಬೆ ಅದು ಅಲ್ಯೂಮಿನಿಯಂ ಡಬ್ಬೆ ಭಾರಿ ಶೋಕ ಉಂಟು. ಓ ಇಂಥ ಗುಣ. ನನ್ನ ಇಷ್ಟ. ನಾನು ಇದಾದ ಇದಾದ ಪರವಂದ್ರೆ. ಏನು ಚಹಾ ಮಾತ್ರ ಬರೋದು. ಇಲ್ಲೇ ಪುನಃ ಒಂಜಿ ಬೂಸ್ಟ್ ಗೀಸ್ಟ್ ಕೊಂಡು ಹಾರ್ಲಿಕ್ಸ್. ಬೂಸ್ಟ್ ಗೀಸ್ಟ್ ಪೂರ ಕಂತು ಕೊರೋಡೆ. ಬೋಡೆ ನಮ್ಮ. ಅವನ ಬೋಡೆ. ಹಾಂ. ಅವು ಅಡ್ವರ್ಟೈಸ್ ಬಂದ ಮಾತ್ರ ನಮ್ಮ ಹ್ಮ್ ಬೂಸ್ಟ್ ಇದು secret of secret of ಮೈನಜಿಯಾ ಜವಣಿ. Okay ನಮ್ದೊಂದು food order ಮಾಡ್ಬಿಡಿ. ತೂಕ ತೂಪುನೇನ ಅವಳು ಲಿಸ್ಟ್ ಆಗ್ತದೆ ಅವು ಪನ್ನೆ ಆರ್ಡರ್ ಮಾಡ್ತೀನಿ. ಲಿಸ್ಟ್ ಅದೇ ತಮ್ಮನ ನಿಕ್ ಕೂಕ್ರ ದಾ ತಮ್ಮನ ನಿಕ್ ಲಿಸ್ಟ್ ಅದು ನಿಗೆ ಫುಡ್ ಆರ್ಡರ್ ಅಂತಾರೆ. ಮಲ್ಪು ಬರ್ಡೇ ಏನು ಮಲ್ಪು ಮ್ಯಾಂಡೇಟ್ರಿ. ಚಾಲೆಂಜ್ ಅಭಿಯಾನ ಬರ್ತದೆ. ನಿನ್ನ ಬರ್ಡೇಗೆ ಗ್ರ್ಯಾಂಡ್ ಉಂಟು ಮಟನ್ ಒಂಟೆ. ಪಟಾನ್ ನಿಕ್ ಅಭಿ ಏತು ವರ್ಷದಿಂದ ಗುಟ್ಟರಲ್ಲಿ? ಆರು 2023. 2023 ಇಡ ಅವೆಂಚ ನಿಕ್ ಗುಟ್ಟಕ್ಕೆ ಎಂಚ? ಗುರ್ಸ ದಿಕ್ಕಿನ ಗುರ್ತಾಯಿ ದಿಕ್ಕು. ಮತ್ತು ಹೊಲ್ಪ ಗುಟ್ಟನೆ ಆ ಗುರು ಆ ಶಿವ. ಆರು ಗುರು ಅತ್ತೇನು. ಹಾಂ. ಗುರು ಗುರು ಸ್ಪಾನ ಸತ್ತರ ಕಲ್ಪನೆ. ಅಂದೆಯಾ ಸ್ಪಾನ ಕಲ್ಪ ಪತ್ತರ ಕಲ್ಪದ ನೀ ಹೇಗೆ ಕೂಕ್ರ ಸ್ಪಾನ ಕಲ್ಪ ಪತ್ತರ ಕಲ್ಪದ ನೀ ಹೇಗೆ ಗಾಯ್ಸ್ ಜವನಿ ಮಸ್ತ್ ಬಿಜಿ ಉಲ್ಲಿ ಇಲ್ಲೇ ಪುಂಡಿಡ್ ಬಿಜಿ ಬಂಡಿಂಚೇನೆ ಬೊಕ ಆಮೇಡೊಂಜಿ ಆಮೇಡೊಂಜಿ ಕುಲ್ಲುಂದುಲ್ಲೆ 10 ಜನ ಕೇನ್ಲಕ ಒಂದು ರೀಲ್ಸ್ ತೂಪುನಿ. ಒಂದು ವ್ಲಾಗ್ ತೂಪುನಿ ನಾನು ಎಂಕ್ಲೆ ಗೊತ್ತುಜಿ ಬಂದ ವ್ಲಾಗ್ ಅದಮೆ ನಮ್ಮ ಮಾತ ವ್ಲಾಗ್ ತೂಯರ ಜೊತೆ ಹಾಗೆ ಇಯತ್ತು ಮೇ ಹಾಯ್. Now I'm watching. ಎನ್ನ ವ್ಲಾಗ್ ಅತ್ತಿಯಾ? Yeah. ಎನ್ನ ವ್ಲಾಗ್ ತೂಪುಜಾನೆ ಪಣಿ. I'm watching your vlog nowadays. Nowadays. That's why my view is increasing. Yeah, see, I'm your what I see. I'm the best subscriber in the YouTube because of me. ಸಹೋದರ ಸಹೋದರಿಯರೇ, ನನ್ನ ಯೂಟ್ಯೂಬ್ ಚಾನಲ್, ನನ್ನ ತಮ್ಮಂದಿರೇ, ಅಕ್ಕ ಅಣ್ಣಂದಿರೇ, ಅಣ್ಣಂದಿರೇ, ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ತಂಗಿಯರೇ, ತಂಗಿಯರೇ, ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸಪೋರ್ಟ್ ಮಾಡಿ. ಇಂಥವರಿದ್ದರೆ ನನ್ನ ಯೂಟ್ಯೂಬ್ ಚಾನಲ್ ಉದ್ಧಾರ ಆಗುವುದಿಲ್ಲ. ಹಲೋ. ಇಂಥವರಿದ್ದರೆ ನನ್ನ ಯೂಟ್ಯೂಬ್ ಚಾನಲ್ ಉದ್ಧಾರ ಆಗುವುದಿಲ್ಲ. ಎಂತ ಅವಸ್ಥೆ ನೋಡಿ. ಗೌಡರ್ ನಗಲ ಮತ್ತು ಗೌಡರ್ ನಗಲ ಯಾವ ಇನ್ಸುಲಿನ್ ಅಂದ್ರೆ ಇದು ಯಾವ್ದನ್ನು ಅವಶ್ಯಕತೆ. ಶುಗರ್ ಪೇಷಂಟ್. ಶುಗರ್ ಪೇಷಂಟ್ ಅವರು ಎಂಚ ಆಪನ್ ಬಿಡ್ತೀನಿ. ಈ ಅವಳು ಆಪುಂಡು ಎನ್ನುವುದುಂಡ. ಇದೇ ಆಪನ್ ಗ್ಯಾರಂಟಿ. ಇಂಚ ತಿನ್ನೋದು ಬರ್ತಾ ಟಾಟಾ ಪ್ಯಾಕ್.